ಇನಿ ಪನರೆ ಪೆದಾರ್ದಿನ ಕತೆ ಕಾಂತಾವರ ಭೋಜ ಪೂಜಾರ್ಲೇನ ಕಾಂತಾವರ ಭೋಜ ಪೂಜಾರ್ಲೆಗ್ಲ ಪಂಜುರ್ಲಿಗ್ಲ ಎತ್ತಿನ ಒಂಜಿ ಮುಗ್ಧ ಭಕ್ತಿದ ಸಂಬಂಧ ದಾಯ ಪಂಡ ಭೋಜ ಪೂಜಾರ್ಲಿಗೆ 7 ವರ್ಷ ಒಪ್ಪುನಗನಿ ಪಂಜುರ್ಲಿ ದರಿಗೂಡು ದರ್ಶನ ಬರೋದಿತ್ತನಿಗೆ ಐತ ಅರ್ಥ ಭೋಜ ಪೂಜಾರ್ಲು ಕಾಲೋಡು ಪಂಜುರ್ಲಿನ ಚಾಕಿರಿ ಮಲ್ತೊಂಬರಡು ಬಂದು ನನ್ನ ಭೋಜ ಪೂಜಾರ್ಲಿಗೆ ಮದ್ಮೆದ ಪ್ರಾಯ ಬರ್ಕೊಂಡು ಕಾಂತಾವರ ನರ್ಸಿ ಪೂಜಾರ್ತಿನೇ ಕೈ ಬರ್ತುವೇರು ಆ ಪುರ್ತದಗಳಿಗಿಡೆ ಪಂಜುರ್ಲಿನ ಚಾಕಿರದ ಎಣ್ಣೆ ಬರ್ತುವೇರು 4 ಚಾಕಿರಿ ಮಂತ್ಪರೆ ಪಿದಡ್ವೆ ಅವುಂಜಿ ಬಡತನದ ಪೊತ್ತು ಅಪಗಿಟ್ಟಿನಿ 4 ಕಂಬ ಪಾರ್ದಿನ ಮುನಿತ ಇಲ್ಲಡೆ ಆ ಪುರ್ತದ ಗಳಿಗೆಡೆ ಕುಪ್ಪೆಟ್ಟು ಪಂಜುರ್ಲಿ ಮೂವೇರ್ ಸತ್ಯೋಲು ಭೋಜ ಪೂಜಾರ್ಲೆನ ಬೆರಿಬತ್ತೊಂದು ಬತ್ತಿನ ಸಂದರ್ಭ ಒಂದು ವಿಚಾರ ಭೋಜ ಪೂಜಾರ್ಲೆನ ಗೇನೋಗು ಬತ್ತಿದ್ದಂಡೆ ಆಂಡ ಆ ಪುರ್ತುಡು ನಮ್ಮನ ಪರಿಸ್ಥಿತಿ ಆ ರೀತಿ ಜೇರೆ ಯಾನಿ ಏಂಪ ಒಡಿಲ್ದೆ ಇಲ್ಲಿ ಕಟ್ಟುವೇನ ಅಪಗ ನಿಕ್ಲಿನ್ ನಮ್ಮೊಂದು ಬರ್ಪೆ ಬಂದು ಮನಸ್ಸುಡು ಪಂಜುರ್ಲಿಗೆ ಭಾಷೆ ಕೊಡ್ಪೇರಿ ಆರ್ನ ಸತ್ಯನಿಷ್ಠೆಡು ಪಂಜುರ್ಲಿ ಯಾರಿಗೆ ಒಲಿಯೊಂದು ಬರ್ಪೆ 4 ಎಡ್ಡೆ ಪುಗರ್ತೆ ಪಡೆದುವೇರಿ ಅರೆಗುಂಜಿ ಇಲ್ಲಿ ಕಟ್ಟಿನ ಯೋಗ ಬರ್ಕೊಂಡು ಅಪಗಾರು ಮರಕಡ ಮನ್ನಡಿ ನೆಲೆ ಆಯ್ನ ಗ್ರಾಮದ ರಾಜಂದಯ್ಯ ಆಯ್ನ ಕುಕಿನಂದಾಯಡ ಪ್ರಾರ್ಥನೆ ಮಾಡ್ತಿದ್ದು ಆಯ್ನನೇ ಸ್ಥಾನದ ಎದುರದ ಭೂಮಿಡಿ ಇಲ್ಲಿ ಕಟ್ಟುವೇರಿ ಪಂಜುರ್ಲಿ ಕೊಡ್ತಿನ ಭಾಷೆದ ಪ್ರಕಾರ ಕುಪ್ಪೆಟ್ಟು ಪಂಜುರ್ಲಿ ಮೂವೇರು ಸತ್ಯಲೇನೆ ಅವೇ ಇಲ್ಲ ನಮ್ಮೊಂದು ಬರ್ಪೇರಿ ಆರು ಚಾಕಿರಿಗೆ ಪೋಯಿನಲ್ಪ ದಾದಾ 12 ಫಲಿತೊಂದಿತ್ತಂಡು ಕಾಸಿಗೆ ಬಯಕಂದೆ ಅಕುಲು ಕೊರಿನಾವೇನೆ ಪತ್ತೊಂದು ಬರೊಂದಿತ್ತೇರಿ ಅರೆಗೊಟ್ಟುಗು 5 ಜನ ಜೋಕುಲು ಅರೆನ್ನ ಕೈ ಪತ್ತಿನಾರು ನರ್ಸಿ ಪೂಜಾರ್ತಿ 2019 ಜುಲೈ ತಿಂಗಳದ 14 ತಾರೀಕು ದಾನಿ ದೇವರನ ಪಾದ ಸೇರುವೇರಿ ಭೋಜ ಪೂಜಾರಿಗೆ ಅರೇನ ಬೊಡಿದಿನ ಮಿತ್ತು ಅತಿ ಆಯ್ನ ಮೋಕೆ ಬೊಡಿದಿ ತೀರಿನ ತಡೆಯವರ ಆವಂದೆ ಅರೆನ ಪುನತೆ ಎದುರುಡೆ ಆಲು ಪೋಯಿನ 1 ವರ್ಷ 1 ದಿನ ತೋಲಾಯಿ ಯಾಲ ಪೋಪೆ ಬಂದು ಪಂಜುರ್ಲಿನ ತೂದು ಬಂದ್ಪೇರಿ ಅವೇ ಪ್ರಕಾರ 2016 ಜುಲೈ ತಿಂಗಳದ 14ನೇ ತಾರೀಕು ಆಟಿ ಸಂಕ್ರಾಂತಿ ದಾನಿ ತನ್ನ ಮಗಟ ಕಾಂತಾವರ ದೇವಸ್ಥಾನಕ್ಕೆ ಹೋದು ಕಾಂತೇಶ್ವರ ದೇವರಿಗೆ ಪೂಜೆ ಕಟ್ಟದು ಪ್ರಸಾದ ಕರ ಅಂಪೇರಿ ಮುಂಡುಗು ಪ್ರಸಾದ ಪಾಡಿನ ಭೋಜ ಪೂಜಾರ್ಲು ಆಗ ನಾಲಾಯದ ವಾಕ್ಯದ ಪ್ರಕಾರನೇ ಮನೆ ಮಂಚವಡು ನೆಲೆಯಾಯಿನ ಕುಪ್ಪೆಟ್ಟು ಪಂಜುರ್ಲಿನ ತೂದು ಪ್ರಾಣ ಬಿಡ್ಪೇರಿ ಪಂಜುರ್ಲಿನ ಪಾದ ಸೇರುವೇರಿ ಆರು ಸತ್ಯನಿಷ್ಠೆಡಿ ಇತ್ತದು ಪಂಡಿ ಪಾತೆರ ತಪ್ಪಂದೆ ಪಂಜುರ್ಲಿನ ಚಾಕಿರಿ ಮಲ್ತೊಂದು ಬೈದಿನ ರೀತಿ ಎಂಕ್ಲೆ ಗಿಣಿಕ್ಲ ಮಾದರಿ